ಪುಕ್ಕಟಂಗೆ ಕೊಲ್ಲಿದ್ದೀರಿ ಅಷ್ಟೇನಾ? ಎಂಕಲಿ ನೀ ಚೆಂಡದಂಕಲ್ ಎಲ್ಲ ಬಂದಿಲ್ಲ ಬಯ್ಯಗಾರಿನ ಆ ಒಂದು ಬತ್ತು ನೈಟ್ ರೋಡ್ ಸೈಡ್ ಚೆಂಡದ ಅಂಕಲ್ ಟೈಟ್ ಕಾಲು ಮತ್ತು ಪಂಗರು ಮುಳ್ಳೆಯಾನು ವಾಡಲು ಯಾನು ಪೋದು ತುಯ ಬೂರುದು ತೆರೆದೋಡು ಜೋಡು ಯಾನು ಕೋಡೆ ಎರಡ ಪಂಟ ಪರ್ಪಿನಾಡ ಪರ್ಲೆ ಪರಡು ಮಾತ್ರ ಒಂತೆ ಅಂಚಿ ಕೊಳಗ ಉಗ್ಗದಂಕಲ್ ತುರುಳು ಕೆಲ್ತೊಂದು ಪಂಡೇರಿ ಆಯ್ಕೆರೆಂಡು ಬೂರುಳು ಉಗ್ಗದಂಕಲಿನ ಪುಗ್ಗಲು ಉಂಡು ಚೆಂಡದಂಕಲ್ ಗುಂಜಿ ಪೀಸು ಉಂಡು ಮೈಂದ ಪನ್ನೆನ ವಿಷಯ ದಾದ ಪನ್ಪುಂಡ ಮೈಂದ ಪನ್ನೆನ ಮುಂಗುಡು ಮೀಸೆ ಉಂಡು ಅದು ಆನಗ ಉಜ್ವಲ ನೆನ ಕಾಲ್ ಆರುಮಲ್ಲ ಜನ ಮಾರೆ ಎರಡ ಉಂಡು ಗುಡ್ಬತ್ತರ ಭಯ ಚೆಂಡದಂಕಲ್ ಬೂದು ಕಾರು ಮಲ್ಕೊಂಡೇರಿ ಗಾಯ ಮಂಡೆ ಆತುಂಡು ಪೆಚ್ಚ ಬಲಿಕುಲ್ಗ ದಲ ಉಂಡಾಯೆ ಬಯ್ಯಗ ದಾಲ ಇಜ್ಜ ಬಲಿಕುಲ್ಗ ದಲ ಉಂಡಾಯೆ ಮಂಡೆ ಆತುಂಡು ಪೆಚ್ಚ ಬಲಿಕುಲ್ಗ ದಲ ಉಂಡಾಯೆ ಬಯ್ಯಗ ದಾಲ ಇಜ್ಜ ಬಲಿಕುಲ್ಗ ದಲ ಉಂಡಾಯೆ ಎಂಜೆ ಓಕೆ ಜನ ಚೇಂಜ್ ಫ್ಲೋ ಚೇಂಜ್ ಸ್ಟೋರಿ ಚೇಂಜ್ ಎಲ್ಲ ಶೂಟಿಂಗ್ ಉಂಡು ಮಲ್ಪೊಡಿತ್ತೆ ಅರೇಂಜ್ ಲಾಕ್ ಮಾಡ್ಕರುಂಡು ಲೈವ್ ತುಂಡು ಪಾಡ್ಲೆ ಉಂಡು ನಮ್ಮ ಸಬ್ಸ್ಕ್ರೈಬರ್ ನ ಲೆವೆಲ್ ತುಲೆ ಹೈ ರೇಂಜ್ ನಡ ಕಾಸು ಇತ್ತ ಜುಂಜಿದಿಂದ ಬ್ಯಾಕ್ ಮನಿ ಪಂಡ ನಂಬು ಜೇರು ಪಂತ ಮತ ಓಡಿ ಬನ್ನಿ ಅಯ್ಯೋ ನಂಬುಲೆನ್ನ ಗೋನಿ ನಿಲ್ಕ ಮಂದಿತ ಹೇ ತಾರೈ ಕಣೆ ಚೆ ಪಾಡ್ದನಿ ಬ್ಯಾಕ್ ಮನಿ ತಬಿರೋ ಬತ್ತುಂಡ ಕಲ್ವೆರಿ ಬೆಡಿ ಬುಡ್ರೆ ಎನ್ನ ರಡ್ಡು ಜನ ಉಲ್ಲೆರಿ ಬೆಡಿ ಒಂಜಿ ಗಂಡೆ ಕುರಂಜಿ ಸಂತ ಅರ್ಥ ಆಪಿ ನಗಲ ಗಾಂಡ ತುಲೆ ಮಾತನಾಡ್ತ ಎನ್ನ ಮೋಕೆ ಮಲ್ಪು ನಗಲು ಎನ್ನ ಆಸ್ತಿ ತಗಡು ಕುಜಲ ಕಮ್ಮಿ ಆಂಡ ಬುದ್ಧಿ ಮಾತ್ರ ಜಾಸ್ತಿ ನಮ್ಮನ ಹೆಟ್ಟು ಮಲ್ಪು ನಗಲು ಪೋಲೆ ಬಂದೋಡು ಇಡೀ ದಾಳ ಆಡು ಮಾರ ನಮ್ಮ ಹೆಟ್ಟು ಕುಲ್ಲೋಡು ಮಂಡೆ ಆತುಂಡು ಪೆಚ್ಚ ಬಲಿಕುಲ್ಗ ದಲ ಉಂಡಾಯೆ ಬಯ್ಯಗ ದಾಲ ಇಜ್ಜ ಬಲಿಕುಲ್ಗ ದಲ ಉಂಡಾಯೆ ಮಂಡೆ ಆತುಂಡು ಪೆಚ್ಚ ಬಲಿಕುಲ್ಗ ದಲ ಉಂಡಾಯೆ ಬಯ್ಯಗ ದಾಲ ಇಜ್ಜ ಬಲಿಕುಲ್ಗ ದಲ ಉಂಡಾಯೆ ಫ್ಲೋ ಚೇಂಜ್ ಆಂಡ್ ಸ್ಟೋರಿ ಚೇಂಜ್ ಆಂಡ್ ಬೀಟ್ ಚೇಂಜ್ ಮಾಡ್ಕೊಳ್ಳೋಣ ಕೊಡಪ್ಪ ಪಂಚನೆ ಆಗ್ಬಿಡ್ತೀನಿ ಮಾರೆ ಕುഞ്ഞാർ കൊടിയും ചൈ ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮಸ್ತೆ ನಾನು ಸಚಿನ್ ಶೆಟ್ಟಿ ನಮ್ಮ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಇದ್ದು ಸೊ ದುಬೈಡುಲ್ಲ ನಮ್ಮ ಅಂಚನೆ ಶ್ರುತಿ ಬ್ಲಾಗ್ಸ್ ಒಂದು ಚಾನಲ್ ಉಂಡು ವಾರ ಇತ್ತೆ ಗುರ್ತಂಗೆ ಸಕಲೇಶ್ವರ ಶೂಟಿಂಗ್ ಒಂಜಿ ಮೀಟದಿತ್ತ ಆಂಬುಲೆನ್ಸ್ ಇನ್ಸ್ಟೇಡ್ ಗಾಂಡು ಯಾಕೆ ಮಲ್ದಿತ್ತು ಅಪ್ಪಾಗಿತ್ತು ಮಸ್ತ್ ವರ್ಷ ಉಂಡು ಇತ್ತೆ ಮಸ್ತ್ ಖುಷಿ ಅಂತ ತೆಗೆದಿಂಗಿತ್ತೆ ಸೊ ಇಂಚಿನ ಮೊದಲು ಪುಲೆ ಚಾನಲ್ ಎಲ್ಲ ಮಿತ್ತು ಬೋರ್ಡ್ ಆಯ್ನತ್ತು ನಮ್ಮ ಊರು ತಗೊಳ್ಬೇಕು ಮೂಲ ತಗೊಳ್ಳು ಸಪೋರ್ಟ್ ಅಂತೆ ಥ್ಯಾಂಕ್ ಯು. ತೂಯರತೆ ಸಚಿನ್ ಶೆಟ್ಟನ ಡ್ಯಾನ್ಸ್ ಎಂಚಾತನ್ ಡ್ಯಾನ್ಸ್ ಅರ್ನಲ್ ಒಂಜಿ ಮಸ್ತ್ ಫೇಮಸ್ ಯೂಟ್ಯೂಬ್ ಚಾನಲ್ ಉಂಡು ಆಲ್ಮೋಸ್ಟ್ ತುಳುನಾಡ್ದಕ್ಲೆ ಮಾತೆರೆಗ್ಲೆ ಗೊತ್ತಿಪ್ಪು ದಾಪನ್ನಗ ಮಾತೆರ್ಲ ಸಚಿನ್ ಶೆಟ್ಟನ ಫ್ಯಾನ್ಸೇ ಉಪ್ಪುನು ಒಂದು ದಾಪನ್ನ ಅಕ್ಲೊಂಜಿ ಎಡ್ಡೆಡ್ಡೆ ರೀತಿಲಿ ಒಂಜಿ ಕಾಮಿಡಿ ವೀಡಿಯೋಸ್ ಮಾತ ಪಾಡ್ವೇರು ಎಂಕ್ಲ ತುಂಬು ಬೇಜಾರು ಮಾತ ಒಂದು ಪುನಗ ಯಾನ್ ಕಪಿಲ್ ಶರ್ಮಾ ಶೋ ಒಂದಿತ್ತೆ ದಾಪನ್ನಾಗ ಐಟು ಕಾಮಿಡಿದ ವೀಡಿಯೋ ಪಾಡ್ವೇರು ಬಂದು ಅಂಡ ಏಪ ಸಚಿನ್ ಶೆಟ್ರ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ತೇರ ಆ ಐದು ಬೊಕ್ಕೆ ಯಾನ್ ಕಪಿಲ್ ಶರ್ಮಾ ಶೋ ತುಪ್ಪಿನ ಬಂದ್ ಮಲ್ದೆ ಶಟರ್ ಬಾಕ್ಸ್ ಫಿಲ್ಮ್ ಯೂಟ್ಯೂಬ್ ಚಾನಲ್ ತುವರೆಗೆ ಸ್ಟಾರ್ಟ್ ಮಲ್ದೆ ದಾಪನಾಗ ದಾಲ ಒಂಜಿ ಬೇಜಾರು ಇತ್ತಂಡಲ್ಲ ಬೋರ ಒಂದಿತ್ತಂಡಲ್ಲ ಪೂರ ನಮ್ಮಕ್ ಪೋಪುನ ಅಂಚಿನ ಒಂಜಿ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನ್ ಲಿಂಕ್ ಇನ್ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪುವೆ. ಆಲ್ ದ ಬೆಸ್ಟ್ ಬ್ರೋ. ನನ್ನ ತೀರ್ನ ಚಾನಲ್ ಮಿತ್ತು ಪೋವಡ್ ಇಂಚೆನೆ ಎಡೆ ವೀಡಿಯೋಸ್ ಪಾಡೊಂದಿಪ್ಪುಲೆ ಅಂಚೆನೆ ಕ್ಲೇನ್ ತೆಲ್ಪ ಒಂದಿಪ್ಪುಲೆ. ಥ್ಯಾಂಕ್ ಯು.